ಹಲೋ ನಮಸ್ಕಾರ ಬದರಿಗೆ ಎಲ್ಲರೂ ಮಾತಾಡ ಸಖತ್ತಲ್ಲ ನಿಖಲ ಸಖತ್ತ ಸೂಪರ್ ಬಂದಿದ್ದೆ ಓಕೆ ನಾನು ಚೂರು ಬರ್ತೀನಿ ಲೇಟ್ ಆಂಡು ವೀರೇಂದ್ರನ್ನೇ ಪಂಡ ವೆಯ್ನ್ ಆರೆಯಲ್ಲಿರಿ ಅರ್ನ ಒಂಜಿ ಪಂಡ ಪ್ರಯತ್ನೋಡು ಮುಖ್ಯ ಪ್ರಯತ್ನೋಡು ಪಂಡ ಮಾತಾಡಲ ಸಪೋರ್ಟ್ ಉಂಡು ಪಂಡ ಈ ಸಲ ಒಂಜಿ ಕೋಲಗು ಫುಲ್ಲು ಬಂಟಿಂಗ್ಸ್ ಪಂಡ ಒಂದು ಕಾಕಾಜಿ ಏನಾದ್ರು ಕಾಕಾಜಿ ಅಂತೆ ವೀರೇಂದ್ರನ್ನೇರ್ನ ನಾಯಕತ್ವ ಬ್ರಹ್ಮಕಲಸ ಸಮೇತ ಈ ನಮ್ನೆ ಬಂಟಿಂಗ್ಸ್ ಬಾರ್ದು ಜಾನ್ ಸೈನ್ಯನ ಏ ಜೋಕುಲ್ಲ ಬೇಲೆ ಗೊತ್ತಾವ ಜಾವ ಗೊತ್ತುಂಡೇರಿ ಅದಾವೆ ಮಲ್ಲಕುಲನ್ನ ಖಾಲಿ ಪಾತಿರಿ ಬರ್ದಿ ಅಪ್ಪನದ ಅದೇ ಏ ತಿಕ್ಕಟ್ಟಿದ್ದಿ ನಾವು ತಿಕ್ಕಟ್ಟಿದ್ದಿನ ತಿಕ್ಕಟ್ಟ ಏನೈತೆ ನಮಸ್ಕಾರ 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 ಇವೆ ಇಂಚನಲ್ಲಿ ಮಾರೆ ಒಂದು ತಿನ್ನೋಡ್ಬೆ ಬಾಲ್ಡಾಗಿ ತಿನ್ನೋಡವ ಖಾಲಿ ಆಯ್ತು ಎಗ್ ವೈಟ್ ಮಾತ್ರ ಎತ್ತಿದ ಚೂಲಿ ಎತ್ತು ಅಲ್ಲ ಓಕೆ ಪಂಡ ಫಸ್ಟ್ ಟೈಮ್ ಇತ್ತು ನಮ್ಮ ಗರಡಿಗೆ ಬಂಟಿಂಗ್ಸ್ ಪಾಡ್ನು ಅಂತ ಒಂಜಿ ಪಾಡ್ನ ಮೇನ್ ವೀಡಿಯೋ ತೆಪ್ಪಕಂದೆ ನಾನು ಚೂರು ಬಿಸಿ ಇತ್ತೆ ಅಂಚ ಬಂದಾಗಂತ ಲೇಟ್ ಆಂಡು ತಿಕ್ಕಟ್ಟು ಬಿಡ್ಕೊಂಡ ಏನಿ ಬನ್ನಿ ಮಕ್ಕ ಏ ರೋಡು ಹೋಚಿ ಮಾರಿ ಇಂಚು ಬಲಿ ಹೈಟ್ ತೊಂದರೆ ಅಜ್ಜಿ ಒಂದು ಹೈಟ್ ಆತಂದಲ್ಲ ಹಾಕಿತ್ತಂದು ಬಕ್ಕಲ್ಲ ಅಜ್ಜಿ ಸಿಂಹದ ಬೀಲಗೆ ಕಟ್ಟಿದ್ದೀನ ಮೇರೆ ಮಧುಕಾರ ಸಿಂಹದ ಬೀಲಗೆ ಕಟ್ಟಿದ್ದೀನ ಎಲ್ಲಂಜಿ ಬೀಲ ಉದ್ದ ಬರಂದತ ನನ್ನ ಹಾಂ ಸಿಂಹಲು ಒಂದೇನೆ ಇದೇನು ರಡ್ಡೆ ಪತ್ತೊಂದು ಕುಲ್ದಿನ ಅಂತ ಏ ಶಬರಿನ ಗಾಡಿ ಕನ್ಪೆ ಅಂತೀನಿ ಎಂತ ಗಾಡಿ ಬರ್ರೆಂಡ ಅದು ಸರ್ಕಲ್ಗೆ ಮಲ್ಪರೆಂಡ ಹಂಗು ಬಡಿತ್ತು ರಾಕಿ ಓ ಹಂಗು ವೈಪು ವೈಪು ಹಾಂ ವೈಪು ಪಾಡೆ ವೈಪು ನನ್ನಲ್ಲ ವೈಪು ನನ್ನಲ್ಲ ಅಂತ ಅಂಚಿ ಅಲ್ಕಲ್ ಬಾರ್ದು ವೈಪು ಹಾಂ ಅಂಚ ಅಂಚ ಇಂಚಿಡ್ ಬಲ ಅಂಚಿಡ್ದು ಇಂಚಿ ಬಲ ಅಂಚಿಡ್ದು ಇಂಚಿ ಬಾಡು ನೀನು ಕಟ್ಟ ಸುಲಭ ಅಂಚಿಡು ಬಾಡು ಹಾಂ ಅಂಚಿಡು ವೈಪಾ ಇಂಚಿ ವೈಪರ ಸುಲಭ ನೀಗ ಮಿತ್ತು ಮಿತ್ತು ವೈಪು ಡಿಸೈನ್ ಇಂಜಿನಿಯರ್ ವೈಪು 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 ಒಲ್ಲ ಒಂದು ಬಂಟಿಂಗ್ ಅತಿ ಇರೇನು ಏತೆ ಕಾಂಟ್ಯಾಕ್ಟ್ ಅಟಿಲಿ ಕಾಂಟ್ಯಾಕ್ಟ್ ಮೇಲೆ ಬರಲ್ಲ ಇರ್ರಿ ರಂಗೋಲಿಗ್ಲಿ ಇರ್ರಿ ವೈಪು ಆಂಡ ಈ ರೀತಿ ವಿಡಿಯೋ ಬೋತ ಎಡ್ಡೆ ವ್ಯೂ ಆತಂಡಿ ಮಾಡು ಚೂರು ರೈಟ್ ಎಂಗಲ್ಲ ಮಧುಕುಮಾರ್ ಮಧುವನ್ನಿ ಅವು ಏನ ಮಾರೆ 15,000 ವ್ಯೂ ಆತ ನಂದಟ್ಟು ಇನ್ಸ್ಟಾಗ್ರಾಮ್ ಉಡು ಮಧುವಲ್ಲಿ ಕೇನ್ ನಂಡತೆ ಯಾರು ರೀಲ್ಸ್ ಮಾಡ್ತಿತ್ತದ ನಮ್ಮ ಚೌತಿದೆತ್ತ ಅಂದೆ ಆಯ್ತದ ಅವು ಮಧುವಲ್ಲಿ ಏನ ವ್ಯೂ ಮಾರ ವಿತ್ತಲ್ಲ ರನ್ನ ಒಂದು ಅಕುಲ್ ಪಾಪ ತಿಕ್ಕಟ್ಟವನ ಅಕುಲ್ ಬಾರಿ ಬಂಗೋಡಿಲ್ಲ ಅವು ವಾನಮ್ನೆ ಮಾರೆ ತಿಕ್ಕಟ್ಟಿಗೆ ಇಂಚಿಡು ನೋಡಿ ಇಂಚಿಡು ಹಾಂ ಇಂಚಿಡು ಹಾಂ ಅಂಚಿಡು ವೈಪರ್ ಲಾಯ್ಕ ಆಯ್ತಾ ಅಲ್ಲ ಮಿತ್ ಸೆಕೆಂಡ್ ಬರೋಣ ಪದಾಗ ಹಾಕು ಏ ಬೈಕ್ ಬಾವು ಎನ್ನದೇ ಪೋಚು ನಿಗಾದಿತ್ತಾಡೆ ಎಡಿಟಿಂಗ್ ಮಾಡ್ತೀವಿ ಯಾರು ಎಡಿಟ್ ಮಾಡ್ಬೋದು ಮಾರೆ ರ್ಯಾಪ್ ಸಾಂಗ್ ಅವು ಇತ್ತ ಕೂಡ ಇಟ್ಟ ಏನದ ಏನು 3 ಸಲ ಪ್ರೇಮ ಸರಿ ಒಂದೊಂದು ಹಲೋ ಇವತ್ತಿನ ವಿಡಿಯೋದಲ್ಲಿ ಹಾಯ್ ಸೀಟದ ಬೇಡ
ನೆಕುಲ್ ಖಾಲಿ ಉಂಟು ನೀನು ಬೇಳೆ ಕಲ್ವ ನೀಕು ಒಂಜಿ ಒಂದು ಮಲ್ಲ ಬೇಳೆ ಕಲ್ವಿ ಹಲೋ ದಯಾನಂದ ಏರ್ಪಿನ್ ಫಿರಾರ್ ಬಲ ಅಯ್ಯೋ ಬಲ मेरे बारी जीवन ಏನು ಅರ್ಜೆಂಟ್ ಬಲೆ ಅಂತ ತಿಕ್ಕ ಬಿಡ್ಬಾ ಬೋಲೆ ಅವಳು ಬಲ್ಲ ತಿಕ್ಕಾಟದು ನೈನೊಂಚೂರು ಬಿಡ್ಬಾ ಬೋಲೆ ಚೂರು ಬಲೆ ಚೂರು ಇತ್ತು ಸ್ಟ್ಯಾಂಡ್ ಮಾಡಿ ಚೂರು ಹೆಂಗಿಲ್ಲ ಕೊಂಚ ಪ್ಲ್ಯಾನ್ ಕೊಡ್ದು ಬೋಲಿ ಚೂರು ಜಸ್ಟ್ ಅದೇ ಬಲ್ಲು ಕೊಡ್ತೀನಿ ಯಾರು ಯಾರೊಂದು ಬಲ್ಲು ಬಿಡ್ಬಾರ ಸುರ ಮಣ್ಣು ಸಮೇತನೇ ಯಾಕೆ ಮರಳು ಸುರ ಮಾರೆ ಪನಿ ಪನಿ ಬರ್ಸ ಬರೋದೊಂದು ಜೋಕುಲೇನು ಪತೊಂದು ಇದು ಬೆಲೆ ಏನೇನೆ ಮಲ್ಲ ವಿಷಯ ಕನ್ನಡ ಬಲ್ಲೆ ತಿಕ್ಕಟ್ಟು ಬಲ್ಲ ಕೊಡ್ಕೆ ಒಂದು ಒಂದೇ ಕತೆ ಇರು ಮಿತ್ತುಕೊಂದು ತಿಕ್ಕು ಬಿಡ್ಪ ಎರಡ ಎಗಲ ಅಂತ ಲೈಕ್